ಬಲೋ ಒಂಜಿಗಾಲ ರಡ್ಡ ಮೀನು ಸಿಕ್ಕಿದ್ದು. ಕತ್ತರಲ್ಲಿ ಕತ್ತರಿ కుడుతుండవు అంతే అంతేవమ్మా ಯಾವ ಜಾತಿ ಕತ್ತರಿ ಹಲೋ ಕಾರ್ ದರಿಟ್ ಹೋಯ್ತು ರೆಡಿ ಅಕ್ಕರ್ಗಾಲಿ ಮುಳ್ಳು ಮಾರ ಫುಲ್ ಮುಳ್ಳು pinggir tuh malah tilapia ini jadi itu temu pas kena dekai pada ഞാൻ ആറിനാൾ പോത് വീഡിയോ ആൾപ്പാർക്കുണ്ടാവാ അന്നത്തെ പുറത്ത് ഞാൻ പാട് വീഡിയോ ആൾപ്പാർ ചൂറ് मुल्ले तिलापिया इधर को ले चल भयंकर मुళ్ళు ఫుల్ అక్కడ వైపుడి పక్క దింగా ముళ్ళు భయంకర ముందనుకున్నారు ಎದುರು ದೊಡ್ಡಗೆ ಪಿರಮಕ ಮಾಡ್ತೀನಿ ನಾನು ಮುಳ್ಳು ಸಾಗಿಸಿ ಅಂಚೆ ಎದುರು ಪಿರಮಕ ಮಾಡ್ತೀನಿ ಅತಿ ಕಿನ್ಯಾಗ ಕಲರ್ ಆಗಲಿ ಮಾಸಿ ಬತ್ತಾನೊಂಜಿ
ಆ ಬಲ್ಪ್ ಇದೆ ಹಾಕಿಲ್ಲ ರಡ್ಡಾಗಿ ಬಸಂದು ರಡ್ಡು ಕಾಲಡಿಲ್ಲ ಒಂಜಿ ದಿಂಗಜ್ಜಿ ಮಾತ್ರ ಒಂಜಿ ದಿಂಗ ತಿನ್ನು ఆయన పెట్టుకున్నాడు కింజ కిన్నెను ఎక్కడ గణేష్ వత్తి జని కిన్నె అయితే కిన్నెండు అవి కాలవి వీడియో ఉంటుంది అనిపించని తిరుగుదు బుర్ర మరల చిక్కునే వంగయ్య पूरा बाल करिए ना हमको बोलो गुब्बू किन्या किन्या मीने ಹಲೋ ನೇರ ಭಯಂಕರಲ್ಲಿ ರೀ ವೆರಿ ವೆರಿ ಮುಚ್ ಇವಾಗ ವೆರಿ ವೆರಿ ಮುಚ್ ಕಿನ್ನಗಾಳೋಡು ಕಿನ್ನೈಕಲ್ ರಾಬ ರಾಬ ಮೀನು ಮತ್ತೊಂದು ಇರುತ್ತೆ ಕಿನ್ನಗಾಳೋಡು ನಿರ್ಕಾಟಗಾಲ ಸಿಮೆ बोल गाला और लाइक में वैत दकन वैत संग ओके वो अच्छा మళ్ళీ అవుతుంది ఇత్తమాత్రం మళ్ళీ అవుతుంది ఇత్తమాత్రం మళ్ళీ అవుతుంది నైట్ ಒಂಜೆ ರಡ್ಡು ವಾಸದೀರ್ ಒಂಜಿ ಹೇಗಾಲೋಡು చీల పడిపోయి మళ్ళా నల్ల ఇవ్వండి Yeah.